होई तुझं गहू पोर आयल्लो हांगा तेका पळयतना कल येतो कॅस एक डाय केल्याने कितलो सोबीत दिसता हँडसम दिसता तो तेका पळोवन म्हाका ती खोटी मोन जाली ना गो तेसे काही ना तुझ्या गावाक हांव घालाय नाहीस करता बेश्टे जाल्यार होय गी ना तो आयला 1 म्हयनो जाला म्हजो घोव मू हा 1 म्हयनो जाला हांगा तो रिटायर्ड जाले न्ही जाय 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 तुका पोरू हांव मेळटा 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 जाय जाय హలో సునీత యాన కోడెని నీకు ఫోన్ మల్పడుంది తింది ಅಂದಂದು ಎಂಗ್ಲ ಕೋಡೆ ಭಾರತ್ ಮೋಲು ಪೋದಿತ್ತ ಅಲ್ಪ ಯಾನ್ ಮುರಣಿ ಒಂಜಿ ಪಂಡತ ಐಟಮ್ ಯಾನ್ తీయದೆ ಅವು ಸೂಪರ್ ಐಟಮ್ ಮಾತ್ರ ಈ పండినేరు ఒక్క ఇంక ఆయన తూడుందే అండి అంత ఈరు మెరీను కోడలు తొంపోతే భారత్ మోల్తో పిదే ఉంతుంది పోయి లేకెందుకండి ఈ పండుగ ఫిగర్ తోనగా ఇంక ಅಂದಂದು ಮೇರಿತ್ತನ ಸರಿಯಾಪ ಜೊತೆ ಅಕಳ ಪಾತೆರ್ನಾಗ ಆತೆ ಡ್ಯಾಪುಜಿಯ ಅಂಚಾದ ಅಂದಿಯ ಮೇರು ಉಳ್ಳೇರು ಮಲ್ಪನೆ ಉಳ್ಳೇರು ಆ ರೀತಿ ಎಂಚಿನ ಮಲ್ಪನಿಂದ ಒಂಜಿ ಕರೆಕ್ಟ್ ಮಲ್ತಿಜೀರು ಅಂದ ಎಂಚಿನ ಬಿಸ್ನೆಸ್ ಕೈಪಾಡೋಡತ್ತ ಬೊಕ್ಕ ಮುಲ್ಪನೆ ಇತ್ತನದ ಆದ ಮಲ್ಪರೆ ಆಪುಂಡಿಯಾ ಸುರಾಂಡ ಪೊಲ್ಯಾಗಂಡೆ ಓ ನೀ ಫೋನ್ ಪಾತ್ರೆ ಡಿಸ್ಟರ್ಬ್ ಮಲ್ಪೋಚಿ ಅವು ಸುನೀತನ ಫೋನ್ ಸುನೀತಂದು ಒಂಜಿ 2-3 ಗಂಟೆ ಅಂಡು ಒಂಜಿ ಚಾ ಮಲ್ತು ನನ್ಲ ಬೈದಿಜಿ ಅನ್ ಏತ್ ನೀ చాక్ పేర్లు అల్పనే ఉండు అవులు సక్కరెల ఉండు చాత బొడ్ల ఉండు ఆయన మల్త పర్పుని దానే మళ్ళీ ಒಂಜಿ ವಿಷಯ ಒಂಜಿ ఆయన ಮಲ್ಪರೆ దాನೆ మళ్ళీ కొప్పರಿಗೆ తీయర ఉండ ಎಲ್ಲಿ ಒಂಜಿ ನೆಟ್ಟು ಪಾಜ ನೋಡ್ತೀನಿ ದೇವರುಡು ಸುರು ಉಪ್ಪುನಾಗ ಬೆಡ್ರೂಮ್ಗೆ ಬರೊಂದಿತ್ತು ಚಾ ಸುರು ಮದ್ಮೆ ಪೆಟ್ಟಿಗೆ ಫಸ್ಟ್ ನೈಟ್ಗೆ ಪಾರೊಂದು ಬರ್ಪೇರಿ ಐದು ಪಕ್ಕ ದಿನಾಲ ಬರ್ಪೇರ ಇಜ್ಜತ ಅಂಚೆನೆಂದು ಅತ್ತು ಎಂಕ್ ರಿಟೈರ್ಡ್ ಆದ ಬತ್ತಿನಾಯಕದಲ್ಲ ಬಿಲೆ ಇಜ್ಜ ಮುಲ್ಪ ಎಂಕಿ ಯಾನೆ ಚಾ ಮಲ್ತು ಪರೋಡು ಈಗ ರಿಟೈರ್ಡ್ ಆನೇಟೆ ಯಾನ ಆತ್ತು ಪೊರ್ಲು ಡೀರೆನ್ ತೂತೆತ್ತ ರಿಟೈರ್ಡ್ ಆಗ್ಬೇಕು ಈ ರೇತು ಓನಿ ಅವೇ ಒಂಜಿ ನಿಮಿಷ ಫೋಂಡುಲ್ಲ ಓಕೆ ಥ್ಯಾಂಕ್ ಯು ನೀವು ಇಂಚಿನಿ ಸ್ವಲ್ಪ ಸುನೀತನ ಪಾತಿರೊಂದುಲ್ಲ ಇರ್ನಿ ಇಂಚಿನಿ ಆಪಲ ಅತ್ತು ಯಾನು ಬರಿತಾ ಇಲ್ಲದ ಜನ ಅದು ಪೋಯ್ ಆತನಿಕ್ ಮಲ್ಲೆ ಜವಾಕ್ಲೆ ಗೊತ್ತಾರೆ ಬಲ್ಲಿ ಇರ್ನ ಪೋ ಚಾಗನ ಏರು ನೀ ಎಂಚಿನ ಚಾ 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 ಮಲ್ಪು ನೇರ್ದುಂಬು ಅಲ್ಪ ಟಿವಿದ ಎಂಚಿನ ಧೂಳು ದಿಂಜಿದಿನಿ ఆయన ಒಂಜಿ ಕ್ಲೀನ್ ಮಲ್ಪಲೆ అయితే ఆయన ఎక్కడ నుంచి తూపుని అని ఫిల్మ్ పాడగాంది అయితే ధూళు తూలక ఫిల్మ్ తూపునని పొడిచింది అతను ఇతే యాను ధూళిಗೆ ಪೋಡ ಈ ಜೈಕಿಂದ ಬೇತೆ ಜನದಿ ಪಾವಂತ ಕಾಂಡೆ 4 ಗಂಟೆಗೆ ಲಕ್ಕದು ಈತ ಪುರ ಮೇಕಪ್ ಇನ್ನು ಎರೇನು ತುವರಿಯ ಯಾನು ತುತ್ತಿನಿ ಯಾವುಜ ಈ ಜಾ ಬರಿತಿಲ್ಲದ ಶೆಟ್ರ್ ಬರ್ಪೇರೆ ಐಕ್ರಿ ಯಾನ್ ರೆಡಿ ಆತ ಕುಳ್ತೀನಿ ಪಾತಿರು ಚೀರಿ ಪಕ್ಕಡಿಗಿನ ಒಟ್ರಾಸಿ ಗಲೀಜು ಮತ್ತು ಪಾತಿರೊಂದು ಅಂಚತ್ತಿ ಯಾಪಲ್ ನಮ್ಮ ನೀಟ್ ಆದಿತ್ತು ನೀರ್ಲ ತೂಪೇರು ಪತ್ವೇರು ಟಿವಿ ಕ್ಲೀನ್ ಮಾತ್ರ ಮಂಡಿರ್ದಿಲ್ಲ ಮುಲ್ಪ ಕುಳ್ಳುನೆ ಯಪ್ಪ ಎಂಚಿನೇ ಈ ತೇಜಾಯಿ ಬಕ್ಕಲ ಮುಟ್ಟ ತಾಗದು ಕುಳ್ಳುನಿ ಎಂಕೆ ಟಾಪ್ಚಿ ಮತ್ತ ಇರಿಟೇಷನ್ ಮತ್ತ ದೇ ಒಂಜಿ ಮೇರೆ ಅಲ್ಪ ಕುಳ್ಳು ಬೋಯ್ತರ್ತಿಲ್ಲ ಅಂತೀನಿ నేను ಎತ್ತ ಕ್ಲಾತ್ పోತೀನಿ ಆತ ಯಾಂಬಕ್ಕ ಬೇತೆ ಮಾಡ್ಪಾಯಿನಿ ಈ ರಾಣಿಯವರ ಕುಲ್ಲುದು ಪೋನಾಗ ಇರು ಕುಲ್ಲಿ ಪೆಟ್ಟಿಗೆ ಜೋಕುಲ್ಲಕ ಇಡೀ ತರೆಪ್ಪುನೆ ಅತೆ ಇರ್ನ ಚಡ್ಡಿಡು ಒಂಜಿ ಹೊಟ್ಟೆ ತುಂಡಿ ನೆಟ್ಟತ್ತು ಕೋಡೆ ಪಾಡ್ದಿನೇಟು ಯಾನು ಪಂಡೆ ಏತು ಸರ್ತಿ ಪಂಡೆ ಈತು ಮಲ್ಲ ಇಲ್ಲಿ ಎಂಕಲೆ ಬೋರ್ಡ್ ಇತ್ತಿನ ಐತೆ ತುಲು ಅವಲು ದೂಲು ಮೂಲು ಅವು ಉಂದು ಪಂಡದು ಸುರುಕೆ ಆ ಬ್ಯಾಂಕ್ದ ಒಂಜಿ EMI ಕಟ್ಟರುಂಡು ಈತ್ ಮಲ್ಲ ಇಲ್ಲ ಆಯ್ನೇಟ್ ನಮ್ಮನ್ನು ಮಾತೆರ್ಲ ತೂಪೇರು ಒಂಜಿ ನಮ್ಮ ನೋಟೆಡ್ ಆದುಲ್ಲ ಇತಿಂದ ನಾನು ಎಂಕ್ಲೆಗ್ ಅಲ್ಪ ಸ್ಲಮ್ ಏರಿಯಾಡು ಒಂಜಿ ಎಲ್ಲಿ ಕಲ್ತು ಕುಲ್ಲ ನೋಟೆಡ್ ಅಂಡ ನೋಟ್ ಬೋರ್ಡತ ನೋಟು ಒಲ್ತಿಡ್ದು ಕಣಪಿನಿ ನೋಟು ಐಕೆ ಪನ್ನಿ 2 years ಪೋಲೆ ದಾಲ ಆಪುಜಿ ಓ ಈ ಪೊಡ್ಜೋವ 2 years ನನ್ನ 2 years ಯಾನ್ ಬೇ ನೋಡ ಇತ್ತೇನೆ ಅರ್ಧ ಇತ್ತಿನ 30 ವರ್ಷಡು ಯಾನು ಬೈದಿನಿ ಊರುಗು ಗಾಲಿ 15 ಸರ್ತಿ 2 ವರ್ಷಕ್ಕೊರ ಬತ್ತದು 1 ತಿಂಗಳು ಕುಲುದು ಯಾನೊಂಜಿ ಎಡ್ಡೆಡು ಜೀವನಗೆ ಪುಗ ಪಣದು ಬತ್ತಂಡ ನಿನ್ನ ಮುಲ್ಪ ಸುರಾಂಡತ್ತ ನಿಕ್ ಟೈಮ್ ಉಂಡಿಯಾ ಅಲ್ಪ ಮೀಟಿಂಗ್ ಅವಳು ಮೀಟಿಂಗ್ ಚರ್ಚಿಡ್ ಮೀಟಿಂಗ್ ಕಿಟ್ಟಿ ಪಾರ್ಟಿ ಉಂಡು ಎಂಕ ಮಹಿಳಾ ಮಂಡಲದ ಮೀಟಿಂಗ್ ಉಂಡು ಮಾತೆಗ್ಲ ಯಾನ್ ಪೋಂದೆಪ್ಪು ಅವು ಇರೇಗ್ ಬಡ್ತಿ ಯಾನ್ ಬನ್ನಿ ಇರು ಖಾಲಿ 2 years ದಾಯಕಂದು ಕೇಂಡ ಎಂಕ್ಲ ಕರೆಕ್ಟ್ ಒಂದು ಸೆಟ್ ಆಪತಿ ಎಂಚಿನ ಬೇಲೆ ಮಲ್ಪುನಿ ಯಾನು ಇರು ಸೆಕ್ಯೂರಿಟಿ ಗಾರ್ಡ್ ಮಲ್ಪಲಿ ನಾನು ಅಲ್ಪ ಗೊತ್ತಾಪುಂಡ ಅಲ್ಪ ಸೆಕ್ಯೂರಿಟಿ ಗಾರ್ಡ್ ಮಲ್ಪಲಿ ಅತ್ತಂದು ನಾನು ಒಂಜಿ ದೇ ಅಲ್ಪ ಪಿದೈ ಉರುಡು ನಂಗೆ ಡ್ರೈನೇಜ್ ಕ್ಲೀನ್ ಮಲ್ಪುನಲ್ಲ ಮನ್ಪೊಲಿ ದಯಪಂಡ ನಮ್ಮ ಹೆಚ್ಚು ಗುರ್ತೈಜ್ಜತಿ ಖಾಲಿ ಬಕೆಟ್ ಬತ್ತ ಮೊನೆ ಏರ ಪೋಯಿರಂದು ಎನ್ವೆ ರಾತೆ ಇನ್ನು ಕಾಸ್ಟ್ಯೂಮ್ ಮತ್ತೆ ಚೇಂಜ್ ಆದ ಪೂಜಾ ಇರು ಪಾಶ್ ಡ್ರೆಸ್ ಬಾಡ್ದು ಐನು ಮತ್ತೆ ಮಲ್ಪಾರ ಐತ್ಯಾತ ಇಚ್ಚಿಂದ ಒಂಜಿ ಬೇಲೆ ಮಲ್ಪಲೆ ಮೂಲ ಬೇಲೆ ಮಲ್ಪಲೆ ಮೂಲ ಮಾತ ಈ ತೋಟದ ಮತ ಬೇಲೆ ಮಲ್ಪಲೆ ಯಾನು ಮೂಲು ಬೇಲೆ ಮಲ್ಪೋಡ ದಾನೆ ಬೇಲೆ ಮಲ್ಪನೆ ಎನ್ನ ರಿಟೈರ್ಡ್ ಆಯ್ನದಲ್ಲ ಅರ್ಥ ಇಜ್ಜದಲ್ಲ ಮಾತೆರ್ಲಂಚನೆ ಈರು ಪನ್ಪರ್ ಆರ್ ಜಾನ್ಸನ್ ಓಲಿತ್ತೀನಿ
ಆರು ಅವಳೆತ್ತೀನಿ ಬೇರೆಂಡು ಆರು ಇತ್ತ ಬತ್ತದ ಇಲ್ಲದ ಬೇಲೆ ಮಲ್ಪಿಜೀರ ಆರನ್ನ ಬೊಡೆದಿನ ಒಂಜಿ ಚೂರು ಪಂದೆರ ಬಡ್ಪಿಜೀರು ಗೊತ್ತುಂಡೆ ಕುಲ್ಲುನು ಬಚ್ಚಿ ಅವು ಹೆಂಗೆ ಒರೆಸದು ಕುಲ್ಲುನು ಹೆಂಗೆ ಎಡ್ಡೆ ಹಾಪಿಜವು ಮತ್ತ ಅವು ದುಂಬು ಮತ್ತ ಸುರೂಟು ಮ್ಯಾರೇಜ್ ಆಯ್ನ ಫಸ್ಟ್ ಟೈಮ್ಡು ಒಂತ ಒರೆಸ್ತನಾಗ ಎಡ್ಡೆ ಅವಂತನು ಇತ್ತೆ ಅವು ಮತ್ತ ಹೆಂಕ ಹೇ ಅಂಚಿನೆಂದುಲ್ಲ ಇಚ್ಚಿ ಯಾನು ಕುಲ್ಲೆರ ಬಿಡ್ಪುನ್ಲ ಇಚ್ಚಿ ಇದು ಕುಲ್ಲೆ ಬಿಡ್ತಾನೆ ಅಪ್ಪಿತ ಸೊಟ್ಟು ಪೊಡು ಕುಲ್ಲೆ ದೇ ಯಾನು ಐಕತ್ತಲ್ಲಿ ಎತ್ತೀನಿ ದೇ ಈರಣ್ಣ ಪಂಚನಕ ನೀಟಾದ ಡ್ರೆಸ್ ಮಲ್ಪಲಿ ಈಜಿನ ಕೆಲವರು ಎಂಡ ಮುರಣನ್ ಜನ ಕೇಂದು ಅವನಿಕ್ಲೆ ಗಡ್ಡ ತೀತಿನ ಬೇಲೆದ ಜನ ಅವ್ರ ಮೂಲೆ ಉಳ್ಳೇರ ಬೇಲೆದ ಜನ ಅಕ್ಲೆಗೆ ತಾನೇ ಗೊತ್ತು ಈರೆನ್ನ ಹಸ್ಬೆಂಡ್ ಬಂದದ್ದು ಪಿದೈದು ಬತ್ತನಕ್ಲೆ ಗೊತ್ತುಪ್ಪುಂಡ ಒಂಜಿ ಕೊರಡಿತ್ತುಂಡು ಏರೆಗೆ ಆಯಗ್ ಕೆನ್ನಾಯಗ್ ಅಂದು ಈರೆ ಆಯ್ಕೆ ಮುಲ್ಪ ಉಂತುಲೆ ಈರು ನನ್ನ ಬಾಡಿ ಗಾರ್ಡ್ ಅಂತ ಬಣ್ಣಡ ಅಕ್ಲಿ ಇರು ನಿಜವಾದ ಇರ್ನ ಫಿಗರ್ ಬಾನ್ಸರ್ಗ್ ಮಾತ್ರ ಇತ್ತು ಎಂಚಿ ನಾನು ಒಂದು ಸರಿಜ ಒಂದು ಸರಿ ಉಂಡ ಚಟಿಗೆ ಪೋಡ ಶಿ ಇಂಚಿನ ಗಲೀಜ್ ಬಾತೀನಿ ಒಂಜಿ ಸೆನ್ಸಿಜಿಯ ಗಲೀಜ್ ಶಿ ಅಲ್ಲೇ ಆ ಜನ ಬತ್ತಂಡಿ ಬತ್ತಂಡ ಬತ್ತನ್ ಇತ್ತೆ ಐತ ಎದುರು ಎಂಕ್ ಚಾಮಲ್ತು ಕಣ ಅವು ಕಣ ಒಂದು ಕಣ ಎನ್ನ ಪನ್ನುಡ್ಚಿ ಎನ್ನ ಐತ ಎದುರು ಒಂಜಿ ಮರ್ಯಾದೆ ಕೊರ್ನೆಲ್ಲ ಇರು ಫ್ರೆಂಡ್ ಅತೆ ಎಂಕ್ ಲಕ್ಕೆರೆ ಆಪಿ ಬಂಡ ಟೈಟ್ ಅತೆ ಇಂದು ಡ್ರೆಸ್ ಮಾತ ಈ ಡ್ರೆಸ್ ಡ್ರಪ್ಪ ಪೋದು ದಾಲ ಮಲ್ಪೆರೆ ಆಪುಜಿ ಅವಿ ಬರೋದಿಲ್ಲ ಹಾ ವಿಜಯ್ ಮಲ್ಹೋತ್ರ ಬಲೆ ಬಲೆ ನಮಸ್ಕಾರ. ನಮಸ್ತೆ ಬಕ ವಿಜಯಣ್ಣ ಬಲೆ ಬಲೆ ಕುಲ್ಲೆ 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 ಇರ್ಲ ಕುಲ್ಲೆ ಬರ್ಚಿ ಬರ್ಚಿ ಯಾನ್ ಮಂಡ ಈ ಕಡೆದಿಂಚಿ ಕುಲುದು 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 ಬಚಿದು ಹೋತುಂಡು ಸ್ಟೇಟ್ ಸ್ಟ್ರೈಟ್ ಬಕ ವಿಜಯಣ್ಣ ಇಂಚೊಲ್ಲರೆ ಯಾನ್ ಸೌಖ್ಯ ಒಲ್ಲೆ ಬಾಯಮ್ಮ ಈರೆಂಚ ಒಲ್ಲಾರು ಐ ಆಮ್ ಫೈನ್ ಆರ್ಲ ಹುಷಾರುಲ್ಲೇರು ನಾನು ಅರಡಕೇಂದ್ರ ಪೋಚಿ ಇದ ಬಾರಿ ಶಬ್ದಕ್ಕೆ ಏನು ನಿಂತಿತ್ತು ನಾವು ತಾನೇ ಬೊಬ್ಬೆ ಮಾಡಿರ್ತಾರೆ ಇರು ಅವು ಜೂಲಿನ ಶಬ್ದ ನಾನು ಏರ್ ಜೂಲಿ ಅವು ಎಂಕ್ಲೊಂಜಿ ಪೊಣ್ಣು ನಾಯಕನೈತಾ ಆಯ್ತಾ ಅವೇ ಅಂಚನಿಗೆ ಏನು ನಿಂತಿತ್ತು ಬಾಯಮ್ಮ ಇರು ಮಸ್ತ್ ಬಚ್ಚಿದಾರೆ ನೀ ಬಚಿದಿನಿ ಯಾರತ್ತು ಯಾನು ಯಾನಂತೆ ಡಯಟ್ ಡುಲ್ಲೆ ದಯಕೆಂದು ಕಿಂಡ ಫಿಗರ್ ಮೇಂಟೈನ್ ಮಲ್ಪಡತ್ತೆ ಎಲ್ಲ ഞാൻ ಒಲಿಂಪಿಕ್ ಪೋಂದುಲ್ಲೆ ಒಲ್ಪ ಒಲಿಂಪಿಕ್ ಒಲ್ಪ ಅಂಡ್ ಅವು ಹೊಸತ್ತೊಂಜಿ ಹೋಟೆಲ್ ಶುರು ಆತುಂಡ ಅಲ್ಪ ಒಲಿಂಪಿಕ್ ಹೋಟೆಲ್ ಒಲಿಂಪಿಕ್ ಈರೆಡೆ ಏರ್ಲ ಮಿಡ್ಲು ಬಾಯಿ ಪಾಡ್ರೆ ಪಂಡೇರಾ ಓಲು ಪೇರ್ ಪಾತಿರೊಂದು ಬಲ್ ಹೊಲ್ ಮಿಡ್ಲು ಬತ್ತೆ ಸೈತ್ ಬೋದಾಂಡು ಈ ಪ್ರಾಯ ಒಲಿಂಪಿಕ್ ಇಂಚಿನ ಒಲಿಂಪಿಕ್ ಬಂಡ ಇಂಚಿನ ಗೊತ್ತುಂಡೆ ಎಂಕಲ ಪೊಂಜೋಲೆನೆ ಒಂಜಿ ಎಂಕಲ್ ಗ್ರೂಪ್ ಮಲ್ತ ಐಕ್ ಒಲಿಂಪಿಕ್ ಪನ್ಪುನಿ ಒಂಜಿ ಚಾ ಮಲ್ತುಗಣ ಯಾನ್ ಪಾತಾರೆ ಏನ್ ಒಂಜಿ ಚಾ ಮಲ್ತುಗಣ ಏರ್ ಚಾಕನೆ ದೇ ಫ್ಲಾಸ್ಕ್ ಅಲ್ಪ ಚಾ ಉಂಡು ಐನ್ ಮುಲ್ಪನೆ ಡೈನಿಂಗ್ ಟೇಬಲ್ ದಲ್ಪ ಉಪ್ಪೋಡು ಐಟ್ ಒಂಚಿ ಚಾ ಪಾಡ್ದು ಅರೆ ಕೊರ್ಲಿ ದಮ್ಮಯ ಮಾರೈತೆ ಮರ್ಯಾದೆ ಬರಿಪಾವು ಈ ಕಣ ಮಾರ ಆ ಜನ ಪೋದು ಪಿದೈ ಪೂರ ಪನ್ಪುಂಡು ಬುಡಿದಿ ತೂಟೆ ಬಂದು ಹೊರಪೊಲಿ ಈಯರು ಮನ್ಪಂದು ಕುಲ್ಲಿಯರು ಪಕ್ಕಡೆಗಿನಲ್ಲಿ ಎಂಡ ಇರು ಪಾತಿರ ಬರೋಚಿದ ಐಕಂದಕ್ಕೆ ಎಂಡ ಯಾನಿದೆ ಪತ್ತು ದಿನ ಮರ್ಲನ್ನು ಪೂರ ಬುಡ್ಪಾವೈತೆ ಆ ಜನ ಅಂತ ಡೀಸೆಂಟ್ ಅಂದೇನು ಆ ಜನ ಕಸ ಈ ಪೋಪುಳ್ಳ ಸಾವು ಇಂದು ಏತಿ ಅವು 40 ಬಕ್ಕ 20 ಓಕೆ ತೀರಿಗ ಯಾನು ಎಲ್ಲೆ ಬತ್ತದ ಒಂಜಿ ಟೋಕನ್ ಅಮೌಂಟ್ ಕೊರ್ಪಾರ ಇರು ಏರೆ ಇರು ಟೋಕನ್ ಇಜ್ಜಿ ಟೋಕನ್ ಬ್ಯಾಂಕ್ ಡೆ ಕೊರ್ಕ ಇರೆಂತು ಬ್ಯಾಂಕ್ ಬಲೆ ಎಂತು ಇರ್ ಬರ್ಪರ ತಂಚಿ ಹಾ ಆಂಡಲ ಆರು ಡಿಪಾಸಿಟ್ ಕೇನು ವೇರ್ ಅನ್ ಏರೆ ಆರು ರಮೇಶ್ ಅನ್ನ ಡಿಪಾಸಿಟ್ ಕೇನು ವೇರ್ ಡಿಪಾಸಿಟ್ ಕ್ಯಾಶ್ ಡೆಪಾಸಿಟ್ ಯಾನ್ ಪಾತಾರುವೆ ಹಾ ಇರ್ ಪಾತಿರ ಸರ್ಬತ್ ಕಣ ಪೋತು ಏರೆ ಆ ಜನ ಪರ್ಪುಜಿ ಆ ಜನಕ್ಕೆ ಹಿರಿಯರ್ದು ಮಲ್ಲ ಸೀಕದ ಮತ್ತಾವು ಇರು ದಾಲ ಡ್ರಿಂಕ್ ಮಲ್ಪ ಜರತೆ ಕಾಲೇಜ್ ಇತ್ತೆ ಬಂಡ ಕಾಂಡೆ ಯಾನದು ಡ್ರಿಂಕ್ ಬರ್ಪುಜಿ ಬೈಯಡ್ ಬರ್ಪೆ ಬೈಯಡ್ ಡ್ರಿಂಕ್ ಬೈಯಡ್ ಓ ವಿಜಯರೇ ಈ ಡ್ರಿಂಕ್ ಹತ್ತು ಬನ್ನಿ ಬೊಕ್ಕವು ಸ್ಟಾಪ್ ಡ್ರಿಂಕ್ಸ್ ಅಂಚನ ಬೇಗ ಒಂಜಿ ಸರ್ಬತ್ ಕೊನ ಬಲ್ಯ ಸರ್ಬತ್ ಸಕ್ಕರೆ ಪಾಡಂದೆ ಓ ದೇವೋ ಇರಿಗ ಶುಗರ್ ಪಾಡೋಡ ಶುಗರ್ ಬಡ್ಚಿ ಶುಗರ್ ಎಂಕ್ ಚಪ್ಪ ಅತ್ತು ನಿಖಿಲ ಗಾರ್ಡನ್ ಉಂಡತೆ ಅತ್ ನಮ್ಮ ನೆತ್ತೊಂದು ಮೀಟಿಂಗ್ ಮುಗಿಪುಗ ಈಜಿನ ಹೊರಲೆ ಎತ್ತದು ಪೋಂಡ ಹೊರ ಮೈಂಡ್ ಡೈವರ್ಟ್ ಆಪುಂಡು ಐಕತ್ ಯಾನ್ ಬನ್ನಿ ಹೆಂಗ್ಲೊಂಜಿ ನೆತ್ತ ಬಿಸ್ನೆಸ್ ವಿಷಯಡುಲ್ಲ ಈರ ಐತೆ ದಂಡಗಿಂದ ನೀರಾಚ ಪಂಡ್ರೆ ಬಂದಿನಿ ಐತೆ ನಡು ಟೆಂಚಿನ ಪಾತೇರು ನಮ್ಮ ನೆತ್ತ ಕ್ಲಿಯರ್ ಮಲ್ಪುಗ ದಾಯ ಪಂಡ ಇರೇನಿಲ್ಲ ಜಿಂಜ ಪೊರ್ತು ಕುಲ್ಲಾಂಡ ಇರು ಚೊರೆ ಅಂಡ ಇಂಕ ತುಂಬೆ ಗೊತ್ತು ಅಂಚದ ಇರೇನು ಕುಲ್ಲಾಂಡಲ್ಲ ಯಾನ್ ತಪ್ಪು ಮಲ್ತಿಲ್ಲ ಕಾಪು ಅಂಚಾದ ನೆತ್ತ ಒಂಜಿ ಕ್ಲಿಯರ್ ಮಲ್ಪುನಿಂದ ಅಂಡ ಯಾನಿರಿ ಕಾಂಡೆ ಫೋನ್ ಮಲ್ಪ ನಮ್ಮ ಡಿಪಾಸಿಟ್ ಮುಲ್ಪಾಡ್ದೆ ಕೊರ್ಪುನಿಂದ ಅಂಡ ಐಕೆ ಅರೇಂಜ್ಮೆಂಟ್ ಆವಡತೆ ಯಾನ್ ಇಲ್ಲಲ್ ಕಾಸು ದೀಪುನೇಜ್ ದಯಪಂಡ ಕಾಸು ಎಂಚ ಮಯಕಾಪುನಂದು ಗೊತ್ತಾಪುಜಿ ಒಂಜಿ 50,000 ಡಿಪಾಸಿಟ್ ಕೊರ್ಲೆ ಅಕ್ಕ 50,000 ಡಿಪಾಸಿಟ್ ಕೊರ್ಲೆ ಈರೇ ನನ್ನ ಅಕ್ಕಪ್ಪನೊಚ್ಚಿ ಏಪೆ
ಈರೇನ ನ್ಯಾಪಲ ಅಕ್ಕ ಪನ್ನುಚ್ಚಿ ಅವು ಬಾರಿ ಶೇಮು ಅಂಚ ಪತ್ತ ಜನ ಎದುರು ಅಂಚ ಪಂಡ ಯಾನ್ ಸಮೇತ ಬನ್ಪುಜಿ ಯಾನ್ ಸಮೇತ ಅಕ್ಕ ಬನ್ಪುಜಿ ಈರೆಂಚಿನ ಅಕ್ಕ ಬನ್ಪಿನಿ ಇರ್ನ ಮಿಸ್ ಯಾನ್ ಈ ರೋಡ್ ನನ್ನ ಅಕ್ಕ ಬನ್ಪುನಿ ಯಾನು ಅಂಚನ ಓಕೆ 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 ಎಂಕ್ಲೆ ನಲ್ಲ ಕಸ್ಟಮರ್ ಬರ್ರೆ ಉಳ್ಳೇರು ಬರ್ಪೆ ಎಂಚಿನ ಬಾಯಮಾನ ತಿಕ್ಕಗ ವಿಜಯಣ್ಣ ಒಂಜಿ ಈ ಬುಡಿದಿ ನನ್ನ ಎರೆಗ್ಲ ತಿಕ್ಕರೆ ಬಲ್ಲಿ ಮಾರೆ ಓ ದೇವರೇ ಈರ್ ದಾದ ಆರು ಪೋಯ್ ಬೊಕ್ಕ ಪಿರ ಲೆಪ್ಪುನ ಬುರ್ಚಿ ಬಣ್ಣದ ಬುರ್ಚಿ ನಮ್ಮಡ ಓಂಡಿತ್ತೆ ಈರ್ ಅರ್ನ ಎದುರು ಎಂಜಿನ ಮಣ್ಣಿ ಸರ್ಬತ್ತಗಿ ಇರೇಗ ಎಂಜಿನ ಸಕ್ಕರೆ ಬುರ್ಚಿ ಎಂಜಿನ ಮಾಡಿ ಬೋರ್ಡ್ ಬನ್ನಿ ಅತ್ ಬತ್ತಿ ಒಟ್ರಾಚ್ ಬಾತಿರ ಬಲ್ಲಿ ಆಪಲ ಬೇತಕಲ್ ಬತ್ತಿನ ಗೆಸ್ಟ್ ನಕಲ್ ಬನ್ನಾಗ ನಮ್ಮ ರೆಸ್ಪೆಕ್ಟ್ ಕೊರೋನ್ ನೋಡು ಈರೆ ರೆಸ್ಪೆಕ್ಟ್ ಇಚ್ಚಂದ್ಲಕ್ಕೆ ಈರೆ ಮಲ್ಪುನಿ ಅತ್ ಏನು ಯಾನ್ ಈರೆಗೆ ಬೊಕ್ಕಲ ಉಪ್ಪಾಡು ಅಂಚೆ ಬಣ್ಣದ ಒಂಜಿ ಗೌರವ ಕೊಂಡು ಈರ ಐತೆ ಇಟ್ಟು ನಡುಕ್ ಬಾಯಿ ಪಾಡ್ದು ಇತ್ತಿನ ಎಲ್ಲ ಇಚ್ಚಂದ್ಲೆಕ್ಕ ಮಲ್ಪುನಿ ಅತ್ ಅವು ಸರ್ಬತ್ ಬೋಡ ಮಣ್ಣದ ಒಂಜಿ ರೆಸ್ಪೆಕ್ಟ್ ಅತ್ತ ದಾಯೆ ನಮ್ಮ ಅಕ್ಲೆ ಇಲ್ಲ ಪೋಪನ ಅವು ತುಲ ಮೂಲ್ಗೇನ್ ಯಾನ್ ಇತ್ತೆ ಪಿದಾಯಿ ಹುಡ್ದು ಬೈದೆ ಅಂದು. ಏನಡ ಒಂತೆ ರಿಟೈರ್ಡ್ ಆತಿನ ಕಾಸು ಉಂಡು ಮಣದರೆ ಗೊತ್ತುಂಡು ಅವೇನು ಎಂಚಾಂಡಲ್ಲ ಒಯ್ಪರೆ ತೂಪೇರು ಈ ಹೋದು ಮಾರೈದೆ ಗೊತ್ತುಂಡಂದು ಅವು ಕಾಸು ಏರ್ನ ಅಕೌಂಟ್ ಉಂಡು ನಾ ಮನುಷ್ಯ ಗೊತ್ತುಂಡ ಅವು ಮಾತ ಈ ಮೇತ ನೆತ್ತ ಅಕೌಂಟ್ ಉಡುಪುನತ ಬೊಕ್ಕ ಹಿರಡೆ ಇತ್ತಂಡ ದಾನೆ ಇದ್ದಿನ ಯಾನ್ ಮಲ್ದಿನ ಜನ್ಮೋಡು ಮಲ್ದಿನ ಮಲ್ಲ ತಪ್ಪು ಪಂಡ ಏನ ಪೂರ ಕಾಸು ನಿನ್ನ ಅಕೌಂಟ್ ಪಾಡ್ದಿನಿ ಒಂದು ಇಲ್ಲ ಜಾಗ ನಿನ್ನ ಅಕೌಂಟ್ ಮಲ್ದಿನಿ ಅವು ಬೋರ್ಡ್ ಅಂಚಾತ ಇತ್ತೆ ಕುಲ್ರೆಲ್ಲ ಇಜ್ಜಿ ಅಂಕ ಮುಲ್ಪ ಉಂತರೆ ಲೈಫ್ ಪೂರ ಹಿರೇ ಕೊಡ್ತೀನಿ ಆ ಐಕೆ ಬೋರ್ಡ್ ಅದು ಬೊಕ್ಕಂಚಿನ ಲೈಫ್ ಎನ್ನ ಲೈಫ್ ಎನ್ನ ಫಿಗರ್ ಎಂಕ್ ಲೈಫ್ ಅತ್ತು ಎಂಕ್ ಬೋಡಾಯಿನ ವೈಫು ಯಾರು ಮತ್ತೆ ನನಗೆ ಎನ್ನ ಫಿಗರ್ ಎತ್ತು ಕೊರ್ಲಿತ್ತು ನಿತ್ಯ ಮಾತೆಲ್ಲ ಪಂಪ ಬಚ್ಚಿದಾರ್ ಪಂಡು ಏನು ಆಣೆಲ್ಲ ಮನಸ್ಸು ಕಂಟ್ರೋಲ್ ಮಲ್ ತಂದುಲ್ಲ ಗೊತ್ತುಂಡಿ ಏನು ಫಿಗರ್ ಇಲ್ಲ ಸರಿ ಮಲ್ಪರೆ ಆ ಕಾಸು ಡಾಪುಂಡ ಇತ್ತೆಲ್ಲ ಹೆಂಗ ಸೊಂಟ ಉಡುಪಿ ಓ ದೇವ ಈ ಪೊಡ್ಜೋಲೆನ ಫಿಗರ್ ಒಂದು ಯಾನ್ ಪಂತೆ ಎನ್ನ ಸೋಪುಡು ಕುಲ್ಲೆರೆ ಬಲ್ಲಿ ಬೊಕ್ಕತೆ ಹೊರಗದು ಕುಲ್ಲುನಿ ಅವೀರಿ ಇನ್ಸುರ್ದಲ್ಲ ನಾಯಿ ಬಿಡ್ಲಿ ಪೋಲಿ ಹಲೋ ಸಿಟ್ ಡೌನ್ ನಿಗುಲು ಓಲ್ತು ಬತ್ತೀನಿ ಎಂಕುಲು ಮಹಿಳಾ ಮಂಡಲ ಬತ್ತೆ ಮಹಿಳಾ ಮಂಡಲಗೆ ಗೊತ್ತಾಂಡ್ ಎಂಕಲ ವಾರ್ಷಿಕೋತ್ಸವ ಒಂಚೆ ಉಂಡು ಏಪ ಅವು ನೆಕ್ಸ್ಟ್ ಮರ್ಪಿನ ತಿಂಗಳು ಓ ವರ್ಷಗೊರ ಉತ್ಸವ ವಾರ್ಷಿಕೋತ್ಸವ ಯಾನ್ ವರ್ಷಗೊಂಜಿ ಉತ್ಸವ ಏತ್ ಜನ ಮೆಂಬರ್ಸ್ ನಿಕಲ್ನ ಎಂಕುಲು ಒಂಜಿ ಎಲ್ಪ ಜನ ತುಲ್ಲೇರು ಪೂರ ಪುಡ್ಜೋಲಿ ಅತಿ ಮಹಿಳಾ ಮಂಡಲ ಮಂಡ ಪುಡ್ಜೋಲಿ ಅತಿ ಪುಡ್ಜೋಲಿ ಅಂದು ಐಟ್ ಪೂರ ಮದ್ಮೆ ಆತಿನಕುಲ ಮದ್ಮೆ ಆದಿನ ಅವು ಕೆಲವು ಕಂಡಂತ ಇದೀನಿ ಒಪ್ಪೋಡು ಅತೆ ಕೆಲವು ಲೇರತ ಅತ್ತೆ ಕೆನ್ನಿ ಅತ್ತೆ ಫ್ಯಾಕ್ಟ್ ಕೆನ್ನಿ ದಾಲೆಂದು ಅತ್ತೆ ಉಲ್ಲೇರು ಎಂಕುಲು ಅಲ್ಲಿ ಅಕ್ಕಲೇನು ಮತ್ತೆ ಕೆನ್ಲಿ ಪಂಡ ಮದ್ಮೆ ಆತಿನಕುಲ್ಲ ಉಲ್ಲೇರು ಒಂದಿನಕುಲ್ಲ ಉಲ್ಲೇರು ಕಂಡನಿ ಮದ್ಮೆ ಆತಿನಕಲ್ನ ಕಂಡನೆ ಪಿದೈ ಉಡುಲ್ಲೇರ ಪೂರ ಮೇರ್ಲ ಒಂತೆ ಸಮಯ ಪಿದೆ ಇತ್ತು ರೈಕ್ ಕೇನ್ನಾರ್ 30 ವರ್ಷ 30 years my service in UAE then I come here and I ಓಕೆ ಹಲೋ ಅಕ್ಲಿಗೆ ಇಂಗ್ಲೀಷ್ ಫಸ್ಟ್ ಬರ್ಪುಣ ಅದೊಂದು ಕೇಂದು ಬೊಕ್ಕ ಇರ್ನ ಆ ಪುಟ್ಟು ಇಂಗ್ಲೀಷ್ ಪಲ್ಲೆ ಅವಿ sorry ಆರು ಅಂತೆ ನಿಕ್ಲೆ ಟೆನ್ಷನ್ ಮಲ್ಪಚ್ಚಿ ಆರು ಫ್ರೀ ಆರು ಪಾತಿರ್ ನಂಚೇನಿಲ್ಲ ಅಲ್ಲ ಅವಿ ಬೊಕ್ಕ ದಾನಿ ಬತ್ತಿನ ಪಲ್ಲೆಕ ಎಂಕುಲು ಅಂಚೆ ಮಹಿಳಾ ಮಂಡಲದ ಒಂದುಂಡು ಅವು ಯಾಕಡೆ ತಿಂಚ ಐನೇ ಪಂಪರ್ ಮೈಲೆ ಅಂದು ಅಂಚಾಯ್ಕೆ ವಾರ್ಷಿಕೋತ್ಸವ ಇರುಗೊಂಜಿ ಚೀಫ್ ಗೆಸ್ಟ್ ಅದು ಬರೋಡು ಪಂದು ಈರಿ ಓ ನಿಕ್ಲ ಒಲ್ಪೊಪ್ಪು ನೀವು ಮಹಿಳಾ ಮಂಡಲ ಅವು ಬಚ್ಪೇಡ್ ಏರ್ಪೋರ್ಟ್ ಸೈಡ್ ಆಪುಂಡೆ ಅಂದಂಡ ಅಂಚೆ ದುಂಬು ಚೂರು ಏರ್ಪೋರ್ಟ್ ದುಂಬೆ ತಿಕ್ಕೊಂಡ ಎಡ್ಡೆ ನೀವು ಕರಿ ವರ್ಷ ಏರು ಚೀಫ್ ಗೆಸ್ಟ್ ಆದಿತ್ತೇರು ಕರಿ ವರ್ಷ ಮೇರು ಶೋಭಾ ಕರಂದ್ಲಜೆ ಓ ಶೋಭಾ ಓ ಮೇರ್ನ ಇನ್ವಿಟೇಷನ್ ಪುದರ್ದ ತೀರ್ಥ ಸಮಾಜ ಸೇವಕಿ ಪಾಡ್ಬೋದವಿ ಸಮಾಜ ಸೇವಕಿ ಬೊಕ್ಕ ಎಲ್ಲಿಯ ಬಯೋಡಾಟಾ ಉಂಡು ಇಂಕ ವಾಟ್ಸಪ್ ನಂಬರ್ ಕೊರ್ನ ನಾನು ಕಡಪ ಸರಿ ನಂಬರ್ ಪನ್ಪೆ ಅಂತ ಸುರುಕು ಒಂದೊಂಜಿ ಕನ್ಫರ್ಮ್ ಮಾಡು ದೊಂಜಿ ಪಂಡ ಯಾನ್ ಫಸ್ಟ್ ಟೈಮ್ ಮುಂದತ್ತೆ ಸುಮಾರು ಫಂಕ್ಷನ್ಗಳು ಎಪ್ಪುರು ಯಾನ್ ಅಟೆಂಡ್ ಆಪುನೇಜಿದ ಆಗಿಂದ ಎಂಕ್ ಓಲ್ಲ ಟೆನ್ಷನ್ ತಿಕ್ಕರ್ ಬಲ್ಲಿ ಸ್ಟ್ಯಾಂಡಿಂಗ್ ಪ್ಲೀಸ್ ಯಾನ್ ದಾಗಿಂದ ಎಂಕ್ ಓಲ ಇರಿಟೇಷನ್ ಮತಾಂಡ ಆಪುಜಿ ಇಂಕ ಜಿಂಜ ಜನ ಪಾತೆರ ಬಲ್ಲಿ ಓಲ ಬಲ್ಲಿ ಅಂಚ ಮತ ಉಪ್ಪುಂಡು ಎಂಕ್ಲೆ ನಿತ್ಯ ಕಾರ್ಯಕ್ರಮಲ್ಲಿ ತಂದು ಪೋನಾಗ ನಿಖಲ್ ನಲ್ಪ ಜನ ಉಪ್ಪುರತ ಬೋರ್ಡ್ ತಾಯಿ ಪಂಡ ಒಂಜಿ ಲೇಡೀಸ್ ಪೋನಾಗ ಒಂತಾಂಡಲ್ಲ ನಿಖಲ್ ಬಾನ್ಸರ್ ನಕ್ಲಿನ ಮತ ದಿವೋಡು ಕೆಲವು ಅಂಜೋಲ್ ಮತ ಒಟ್ರಾಚ್ ಮತ ಒಂದು ಮಲ್ಪೇರು ಎಂಕ ಮತ ಆಪುಜಿ ನಿಖಲ ಮಹಿಳಾ ಮಂಡಲದ ಆಂಡಲ ಎಂಕ್ಲಿನ ಕೊನೊಪ್ಪುನ ಕನಪುನ ಮತ ಬಾರಿ ಒಂಜಿ ಶಿಸ್ತುಡುಪ್ಪುಡು
ಬೇಜಾರು ಮನ್ಪೋಚಿ ಪೂರ ವ್ಯವಸ್ಥೆ ಮಲ್ಪ ನಿಖಲ್ ದಾಯಪಂಡ ಶೋಭಾ ಕರನ್ಲಾಜನೆ ನಿಖಲ್ ನೆಕ್ ಮಹಿಳಾ ಮಂಡಳಿ ಇಪ್ಪಡಾದಿ ನಕ್ಲಿ ಅಂಡ ಆರು ಬೇತೆ ಟೈಪು ಯಾನು ಬೇತೇನೆ ದಾಯಪಂಡ ಯಾನೊಂಜಿ ಮದ್ಮೆ ಅತಿನ ಅತಿ ಅರೆಗ್ಲ ಮರಣಿ ತಾಲೂಕು ಪಂಚಾಯತ್ ಮೆಂಬರ್ ಲೆತ್ತಿರು ಪಾರ್ಟಿ ಹೂಯಪ್ಪ ಕಿಟ್ ಕಿಡ್ನಿ ಅತ್ತ ಆರೋಪಿದ ಎರಡು ಬತ್ತಿನತ್ತೆ ಇದಲ್ಲ ಮಹಿಳಾ ಮಂಡಳಿ ಹೆಂಗ್ ನಿಕಲ್ಲಾಗ ಡೊನೇಷನ್ ಡೊನೇಷನ್ ನಿಖಲ್ ಎಕಡ್ ಪಂಡರಿ ಹೌದಾಲ ಇಜ್ಜಿ ಚೀಫ್ ಗೆಸ್ಟ್ ಆದ್ ಬತ್ತಂಡೆ ಯಾವ ಕೊರ್ನ ಒಂಜಿ ಪುದಾರತ್ತೆ ಗಿರೇಕೆ ಆಕ್ಚುಲಿ ಯಾನ್ ರಿಟೈರ್ಡ್ ಆಯ್ತು ಬೈದೆ ದುಂಬುಪುರ ಏನ್ ಕೊರ್ದಿತ್ತೆ ಈ ಸರ್ತಿ ಯಾನ್ ರಿಟೈರ್ಡ್ ಆದ್ ಬತ್ತದ ಒಂದು ಉಸಾರ್ಲ ಇಜ್ಜಿ ಒಂತ ಶುಗರ್ ಅರೆಗೆ ಇಂಕ್ಲಿತ್ತೆ ಕಲೆಕ್ಷನ್ ಮಲ್ತೊಂದುಲ್ಲ ದಯಪಂಡ ಅರೆಗೆ ಒಂಚೂರು ಪ್ರಾಬ್ಲಮ್ ಬರ್ಪುಂಡು ಮೇಡಮ್ ಓ ಇಂದು ಎಂಕಲ್ನ ಪ್ರೋಗ್ರಾಮ್ ಟಿವಿ ಟು ಪೂರ ಬರ್ಪುಂಡು ಬಕ ಪಾಪದಾಕ್ಲೆ ಪುರ ಎಂಕುಲು ಅಪ್ಪಗ ದಾನ ಧರ್ಮ ಮಲ್ಪ ಇರ್ನ ಪುದಾರ್ ಪಂದ್ ಅತೆ ಎನ್ನ ಪುದಾರ್ ಪೋಡುದು ಜಿನಿಕಲ ಮಹಿಳಾ ಮಂಡಲದ ಪುದಾರ್ ಕೈಟೆ ಕೊರಿಯರೆ ಈರ್ ಯಾನಿ ಅಲ್ಲಿ ಅಲ್ಪ ಬೋದು ಎಂಚಾನ ಎಂಕ್ ದಯಪಂಡ ಯಾನಕ್ ಏರೆಗಲ ಬೊಕ್ಕೋರೆ ಕೊರ್ಪುನಿ ಬಂಡ ಎಂಕ್ ಒಂಚೂರು ತರ ದಾದ್ರ ಪುಡ್ಚಿ ಪುಡ್ಚಿಂದೆ ಆಪು ಕೊರ್ಪುನಿ ಪುಡ್ಚಿಂದತ್ತೆ ದಾಲ ಕೊರ್ನಿ ಮನ ಎಂತ ಏತುಂಡ ಆತ ಏತುಂಡ ಆತ ಅಂಚತ್ ಕುರಿ ಬಕ್ಕ ಎಂಕ್ಲೆ ಮನದ ಸಮಾಧಾನ ಹೊಡತಿ ಎಂಕ್ಲ್ ನಿಖಲ್ ಬತ್ತಾರ ಪಂಡ 10 ರೂಪಾಯಿ ಕೊರ್ರೆ ಆಪುಂಡ ಬಕ್ಕ ಎಂಕಿನ ಮುಕ್ಲ ಉಂದುವ ಮಾರನೆ ಮಿದೆ ನಮ್ಮ ಕೊರ್ನೆ ಒಯ್ಟ್ ಪುರ ಟಿವಿ ಪನ್ಪೆರ ಕೊರ್ತಿನ ಪುದರ್ ಬರ್ಪುಂಡು ಎನ್ನನಾರ್ನ ಪುದರ್ ಏರ್ನ ಬರ್ಪುಂಡು ಅವ್ ಮೇಡಮ್ ಮೇಡಮ್ ಪುದಾರ್ ಮೇಡಮ್ನ ಯಾವುದು ಮೇಡಮ್ ದಯಪಂಡ ಹಾಕ್ಲಿ ಮಾತೇರ್ನ ಪುದರ್ ಪಾಡ್ರೆ ಎಂಚಿನ ಕುಟುಂಬದ ವಂತಿಗೆ ಕೊರ್ಪುಣಿ ಇರ್ಲ ದಾದ ಪುದರ್ ಒಂಜಿ ಬರ್ಪುಣತಿ ಆಯ್ಕೆ ಅಮೌಂಟು ಯಾನು ಅಮೌಂಟ್ ಕನಪೆ ನಿ ಅವಳು ಏನು ಬ್ಯಾಗ್ ಉಂಡೆ ಅಮೌಂಟ್ ಬರ್ಚಿ ಅವು ಬ್ಯಾಗ್ ಇಂಗುತ್ತು ಓಲ್ ಬ್ಯಾಗ್ ಇಂಚಿನ ದಿತ್ತಿನಲ್ಲ ಈ ಬೋದು ಕಲ್ಲ ದಿ ಬೆಡ್ರೂಮ್ ತಲ್ಪನೆ ಉಂಡು ಕಲ್ಲಿ ಅತಿ ಎಂಕ ಯಾನು ಏ ಪಾಂಡಲ್ಲ ಬ್ಯಾಗ್ ಕೈ ಪಾಡ್ದೆ ನಿನ್ನ ಅದು ಕೈ ಪಾಡ್ರೆ ಬುಡ್ತು ಜಂಚ ಪಾಡ್ದಿ ಜರಾತಿ ಅವು ಗೊತ್ತು ಜಂಗ ಓಲ್ ಪಾಂಡು ಗೊತ್ತು ಓಕೆ ಪೋದು ಕಾನ ಪೋದು ಕಾನ ನಿಕ್ಲಿಗೆ ಅಮೌಂಟ್ ಯಾನ್ ಕೊರ್ಪೆ ಏತ್ ಅಮೌಂಟ್ ಪಂಡದ್ ನಿಕ್ಲು ಬೊಕ್ಕ ಬರೆಯರ್ನೆ ಅವು ನಾಕಂದ್ಗೆ ಎಂಕ್ಲು ಕೊರಿ ಬೊಕ್ಕ ಒಂಜಿ ಪುದಾರಿಗೆ ಬರು ಒಟ್ರಾಸಿಕ್ ಒಂಜಿ ಅಮೌಂಟ್ ಕೊಡ್ದು ಕೆಲವರು ಮತ್ತೆ ಚಿಲ್ಲರೆ ಕಾಸು ಕೊಡ್ಪೇರು ಹೋಗಿ ಮಲ್ಲ ಮಲ್ಲ ಪಾತಿರುವೆ ಎಂಕಲ್ ಅಂಚೆಚ್ಚಿ ಯಾಕಂದ್ಗೆ ಇತ್ತೆ ಮೇರೆ ಪಿತ ಹಿಡ್ದು ಕಲ್ಪುಡ್ದು ಬತ್ತಿ ಬಕ್ಕ ಮೇರು ಪುನಗಲ ಕಂಡ ಬಟ್ಟೆ ಕೊಡ್ತುಂಡು ಅಣ್ಣ ಒಂದತ್ತು ಇತ್ತ ಮೇರೆ ರಿಟೈರ್ಡ್ ಆಯ್ಬೇಕಲ್ಲ ಎಂಕಲ್ ಕೊರ್ಪುನ ಕೊರ್ಪನೆ ಓ ಚೆಕ್ ಚೆಕ್ ಹತ್ತು ಕ್ಯಾಶ್ ಕ್ಯಾಶ್ ಚೆಕ್ ಬಡ್ಸಿ ಚೆಕ್ ಬಂತಂಡ ಎಂಕ್ಲಿಗೆ ಅವು ಬೊಕ್ಕಗು GST ಮತ್ತೆ ಬಂಗ ಮತ್ತೆ ಬನ್ನಾಗ ಒಂಜಿ ಸರ್ಬತ್ಲ ಬತ್ತವಲ್ಲ ಸರ್ಬತ್ ನಮ್ಮರಿಗೆ ಒಂಚೂರು ಹಚ್ಚಿಕೊಳ್ಳಿ ಅಮ್ಮ ಈ ಎಗ್ ಎನ್ನು ಬಂಡ ಒಂದೊಂದು ಸಾಕ ಅಂಚ ನಿಗಲ್ನ ಮಹಿಳಾ ಮಂಡಲೋಡು ಎಲ್ಪ ಜನ ಉಳ್ಳೇರು ಐಟ್ ಪುರುಷರು ಏನು ಸೇರ್ಪೋಜಿ ರಥ ಇಜ್ಜಿ ಅವು ಮೈಲ ಮಹಿಳೆ ಯಾನ್ ಬಂಡ 30 ವರ್ಷ ದುಬೈ ಹಿಡಿತ್ತೆ 30 ವರ್ಷ ದುಬೈ ಹಿಡಿತ್ತೆ ಉಡಿದ್ ಎಡ್ಡೆ ಪುಂಜ ಎಡ್ಡೆ ಅಂಡ ಒಂಜಿ ಇನ್ನ ಪುದರ್ ಮಿನಿ ಪಾಡೋಲಿ ಎನ್ನ ಪುದರ್ ಎನ್ನನೆ ಪಾಡ್ಲೆ ಕಾಸು ಏತು ಕೊರ್ಪೇರು ತುಲಿ ಪುದರ್ ಎನ್ನನೆ ಪಾಡ್ಲೆ ಮುಖ ಯಾನ್ ಪಂಡೆ ಅದು ಪೊಡ್ಜವು ಎಡ್ಡೆ ಪೊಡ್ಜವು ಅಂಡ ಪೂರ ಬ್ಯಾಂಕ್ ಅಕೌಂಟ್ ಅವು ಒಂದು ಪೂರ ಐತಾಗ ಇಟ್ಟು ಎನ್ನ ವಾಟ್ಸಪ್ ನಂಬರ್ ಒಂಜಿ ಎಂಕ್ ಒಂಜಿ ಕೊರ್ದು ಬಿಡ್ಲೆ ಆರ್ ಬರ್ಪಿನಡ್ ದುಂಬ ಆವಡ್ ಮಾತ್ರ ನಿಕಲು ಫೇಸ್ಬುಕ್ ಕೊಡುಲಾರ ಅವು ಎಂಕಲ್ ನಾವು ಗ್ರೂಪ್ ದ ಉಂಡು ಅತ್ತೆ ನಿಕಲ್ನ ಪರ್ಸನಲ್ ಇನ್ಸ್ಟಾಗ್ರಾಮ್ ಉಂಡ ಪರ್ಸನಲ್ ಇನ್ಸ್ಟಾಗ್ರಾಮ್ ಎನ್ನ ಬರೆಯಲಿ 170 ಫಾಲೋವರ್ ಬೇಗ ಬರ್ಪಿನಡ್ ದುಂಬ ಫೋನ್ ನಂಬರ್ ಒಂಜಿ ಕೊರ್ದು ಬಿಡ್ಲೆ ವಾಟ್ಸಪ್ ವಾಟ್ಸಪ್ 100 108 ಅವು ಆಗ್ಲೇಕ್ ಫೈರ್ ಸರ್ವಿಸ್ ತೆಲ ಪೊಲೀಸ್ ಸ್ಟೇಷನ್ ದ ಓ ಅವಡು ಅಂಚತ್ ಎಲ್ಲ ಬಯೋಡಾಟಾ ಪ್ಲೀಸ್ ಕಮ್ ಹಿಯರ್ ಅತ್ತ ಆಗ್ಲೇಕ್ ಪ್ಲೀಸ್ ಕಮ್ ಬೇಜಾರಾಲ್ ಕೊಡ್ಚಿ ಇನ್ಸ್ಟಾಗ್ರಾಮ್ ಅಯ್ಯೋ ದೇವ ಯಾನು ತೋಲ ಇತ್ತೆ ಕುಲ್ಲಿನಿ ಎನ್ನ ಸೋಪುಡು ಇತ್ತೆ ಕುಲ್ಲಿನಿ ಮೆಲ್ಲ ಅಂಚಿದ ಕೈದೆ ಪ್ಲೀಸ್ ಹಾವು ಒಟ್ರಾಚಿ ಮತ್ತ ನರಕ ಬಾತಿರೋದು ಮತ್ತ ಯಾನಿರಿಗೆ ಟಾರ್ಚರ್ ಕೊರ್ಪುನತ್ತೆ ಈರು ಎನ್ನು ಯಾನ್ ಟಾರ್ಚರ್ ಕೊರ್ಪೇನ್ ಅಂಚತ್ತೆ ಯಾನ್ ಮೂಲ ಇತ್ತನಲ್ಲ ಈ ಎಲ್ಲ ನಮ್ಮ ಮನಿಪಂದ ಇರು ಕುಲ್ಯಾರ್ನಲ್ಲ ನಂಗೆ ದಾಲ 10-20 ವರ್ಷ 30 ವರ್ಷಗೂ ಬಂಜಿಗೆ ದಾಲ ಕಮ್ಮಿಜ್ಜಿ ಈ ಏತು ದುಡ್ಡು ಮಾತ್ರ ಕೊಡ್ತಾರ ತುಲಿ ಆಯ್ನ ಯಾನ್ ಇತ್ತೆಲ್ಲ ಬ್ಯಾಂಕ್ ಡಿಪಾಸಿಟ್ ಆದೀತೆ ಈ ಇಂದು ತೋಜ್ಪ ಒಂದು ಆಯ್ಗಂದಿಗೆ ಸ್ಟೇಟಸ್ಗೆ ಮಾತ್ರ ಈ ವೇಷ ಸ್ಟೇಟಸ್ ಒಂಜಿ ಕೆಲಸ ಈ ಭಯಂಕರ ಬೆಚ್ಚಾತ ನಿನ್ನೊಂತೆ ನಾನು ಕೂಲ್ ಮಲ್ಪುವೆ ಹೆಂಚ ಬಲ ನಮ್ಮ ಒಟ್ಟುಕು ಒಂಜಿ ತೂದು ಕುಲುದು ಪಿಕ್ಚರ್ ತುಕ ಐಸಬಾಸ್ ಪಿಕ್ಚರ್ ಬೈದನ್ಗೆ ಐಸಬಾಸ್ ಐಟ್ ಈ ಜನತ ಭಾರಿ ಅಡ್ಡೆ ಆತನ್ಗೆ ಸೂಪರ್ Be like Bolar.